ತಿಂದ ಗೊತ್ತು ನಿಂಕು ನಾವು ಕಂಬರಪ್ಪುದ ಓಕೆ ಇನ್ಯಾಲು 26 ಲೆಟರ್ಸ್ ಉಂಡು ಸೊ 26 ಐಟಮ್ಸ್ 27 ಒಂದು 27 ಲೆಟರ್ ಇಂಗ್ಲಿಷ್ ಉಂಡು ಮುರಣಿ ಅಂಡ ರವಿತ ಸಜ್ಜಿಗೆ ಮಂತಿತ್ತೆ ನೀ ವ್ಲಾಗ್ ಮನ್ಪೆರ ಆಯ್ತು ಸೊ ಇನ್ನು ಖಾಲಿ ರವೆ ತಿನ್ನೊಂದಿಲ್ಲ. ಹಾಯ್ ಹಲೋ ನಮಸ್ಕಾರ, ನಮ್ಮ ಲೈಫ್ ಆಫ್ ತುಳುವಾಸ್ ಚಾನೆಲ್ಗೆ ಮಾಚರಿಗೆಲ್ಲ ಸ್ವಾಗತ. ಇನ್ನಿ ಎಂಕಲು ಒಂಜಿ ಫುಡ್ ಚಾಲೆಂಜ್ ಮಂತೊಂದುಲ್ಲ ಅವದಾದಪ್ಪ ಅಂದ A to Z ಫುಡ್ ಚಾಲೆಂಜ್. ನಮ್ಮ ಸಬ್ಸ್ಕ್ರೈಬರ್ ಪಂದಿತ್ತೇರಿ A to Z ಫುಡ್ ಚಾಲೆಂಜ್ ಮನ್ಪಲೆ ಪಂದ್ ಬಟ್ ಯಾನ್ ಅಕ್ಲೆ ನಾಡಿ ಅವು ಏರ್ ಕಮೆಂಟ್ ಮಂದಿನಿ ಪಂದ್ ಬಟ್ ಇಂಕ್ ತಿಕ್ಕಿಜೀರ ಅವು ಏರ್ ಕಮೆಂಟ್ ಮಂದಿನಿ ಪಂದ್ ಸೊ ಕಮೆಂಟ್ ಮಂತಿನ ಅಕ್ಲೆ ವಿಡಿಯೋ ತಗೊಂಡಿತ್ತಾರ ಗೊತ್ತಾದಿಪ್ಪು ನಿಕ್ಲೆಗ್ ಸೊ ಏರ್ ಕಮೆಂಟ್ ಮಂದಾರ ಸೊ ನಿಕ್ಲೆಗ್ ಮಾತ್ರಗಲ ಇಂಕ್ಲಿಗೆ A to Z ಫುಡ್ ಚಾಲೆಂಜ್ ಮಂತೊಂದುಲ್ಲ ಯಾನ ವಿಜಿನ ಮೇರೆ ವಿಜಿನ ಮುಲ್ಪಕ್ಕುಲ್ಲ ದರೇನ್ ತಿನ್ಪೌಡು ಒಂದು ಪ್ಲಾನ್ ಮಂತಿತ್ತು ಫುಡ್ ಚಾಲೆಂಜ್ ಮನ್ಪುಡು ಒಂದು ಪ್ಲಾನ್ ಸೊ ಇದೆತ್ತ ಪಿರವದ ಪ್ರಿಪರೇಷನ್ ಇಂಗ್ಲಿಗೆ ಏತು ಬಂಗಾತ ಪ್ರತಿಯೊಂಜಿ ನಾಡು ನೂಕನಪ್ಪು ನಾವು ಸೂಟ ಪುಜಿ ಬೊಡ್ಚಿ ಸೊ ಏನ್ ಕಂತದ ಅವನ ನಾಳೆ ರಾಪು ನಾನಗ ಎಂಗುಲ್ ಪಂಡ ಮಲ್ಲೆತ್ತಾರ ವಿಜಿ ಮಸ್ತ್ ಬಿಸಿ ಉಲ್ಲೇರು ಆಫೀಸರ್ ನನ್ನೆಲ್ಲ ಬೈಜೇರು ಸೊ ಎಂಗುಲ್ ಪಂಡ ನಮ್ಮ ರಜನ ಮಂತದ ಮುಗಿಪ್ಪುಗಂದು ಫೈನಲಿ ಆ ಡೇ ಇನಿ ಬೈದುಂಡು ಸೊ ಎಂಕುಲು A to Z ಫುಡ್ ಚಾಲೆಂಜ್ಗೆ ರೆಡಿ ಆತ ಒಂದು ವಿಡಿಯೋಸ್ ಏನು ಏಪ ಗೊತ್ತಿಲ್ಲ ನಮ್ಮ ಜಾತ್ರೆ ಪುರದ ಜಾತ್ರೆಗೆ ಹಿಂಗೆ ಹೋದಿತ್ತೆ ಐದು ದುಂಬಿ ಅನ್ ಪೂರ ಐಟಮ್ಸ್ ಕಂದಿತ್ತೆ ಐಟಮ್ಸ್ ಕಂತದ್ದು ಪೂರ ರೆಡಿ ಅನಾಗ ಹಿಂಗೆ ಜಾತ್ರೆಗೆ ಪೋಪು ನಾಡತ್ತೆ ಒಂಜಿಲ ಐಟಮ್ ಇಜ್ಜಿ ಕಂದಿನ ತಿಂದು ಹೆಂಗುಲ್ ತಿಂಡ ಅಂಡ್ ಮುಗಿಂಡು ಈತ ಕುಡ ಕಂತಿನ ಕುಡ ತಿಂದು ಮುಗಿನ ಗೊರ್ಚಿ ಪಂದೆ ಅನಿತ್ತೆ ನೀ ಸಡನ್ ವ್ಲಾಗ್ ಮನ್ಪುಗ ಬಂದ ಡ್ಯೂಟಿ ಇರ್ದು ಬತ್ತದು ಡ್ಯೂಟಿ ಬರ್ತದೆ ಸ್ಟಾರ್ಟ್ ವ್ಲಾಗ್ ಮಂತೊಂದಲ್ಲ ಸೊ ಮಾತೆಲ್ಲ ತೂಲೆ ಕಡೆ ಮುಟ್ಟತಲೆ ಎಲ್ಲ ವಿಡಿಯೋ ಸ್ಕಿಪ್ ಮಾಡ್ಕೊಚ್ಚು ಪನ್ನೊಂದು ದಿನದ ವ್ಲಾಗ್ ಸ್ಟಾರ್ಟ್ ಮಂತೊಂದಲ್ಲ ಸೊ ಫಸ್ಟ್ ಎಂಕ್ಲಿ A ಲೆಟರ್ಡ್ ಓ ಫುಡ್ ಚೂಸ್ ಬಂತ ಬಂದ ನಿಕಲ್ ತೂಲೆ ಫಸ್ಟ್ ಲೆಟರ್ ಏಕ್ ಎಂಕ್ಲಿಗೆ ಆಲೂ ಬಿಕ್ಕಿ ತಿಕ್ಕಂಡು ಸೊ ಒಂದೇ ಎಂಕ್ಲ ಫಸ್ಟ್ ಟ್ರೈ ಮಂತೊಂದಲ್ಲ ಈ ವಿಡಿಯೋ ಮಸ್ತ್ ಲೆಂತ್ ಕೊನೋ ಪೂಜಿ ದೇತು ಲೆಂದು ಆಲೂ ಬಿಕ್ಕಿ ತಿನ್ನು ಹೆಂಗ್ ಮಾಡ್ಕೊಂಡು ಇಷ್ಟ ಆಗ್ತೋ ನಾನು ಹ್ಯಾಪಿ ಜ್ಯೂಸ್ ಕಾನ ಇರುತ್ತೆ ಆ ಮುರಣಿ ಕಂದಿ ನಾನೇ ಪರ್ದು ಮುಗಿತೆ ಮಣ್ಣು ತಿನ್ನಾಗಲ್ಲ ಎಡೆ ಟೇಸ್ಟ್ ಯಾವ ಇಂದು ದಾದೆ ಪಂಡ ಬ್ಲ್ಯಾಕ್ ಕರೆಂಟ್ ಜ್ಯೂಸ್ ದ ಎಸೆನ್ಸ್ ಅಲ್ಲ ಎಸೆನ್ಸ್ ಅಂತ ತಿನ್ಪುನಿ ಯಾನ ಇದ ಜ್ಯೂಸ್ ಬರ್ಪುನಿ ಸೊ ದ B ಫಾರ್ ಬ್ಲ್ಯಾಕ್ ಕರೆಂಟ್ ಜ್ಯೂಸ್ ಸೊ ಯಾಂಚು ಪರ್ಪೆ ಫಸ್ಟ್ ನೂಪುರ ಅಂಡ ರಬರ C ಲೆಟರ್ಗೆ ಓ ಫುಡ್ ಸೆಲೆಕ್ಟ್ ಮಾಡ್ತದ ಪಂತೂಲೆ ದಿಸ್ ಇಸ್ ಚಕ್ಕೆ C ಫಾರ್ ಚಕ್ಕೆ ತಿನ್ಪು ನೀವು ಒಗ್ಗರಣೆ ಈರೆ ಬಂತೀನೋ ಚಕ್ಕೆ ಒಂದ ಖರಚಿ ಖಾರ ಪುಂಡು ಚೀಪೆಂಡು ಯಾವ ಒಂದಿಗೆ ಮಾಡಿ ಯಾವ ಎಡಂಡು ಎಂಕಲೆಟ್ ಒಂದು ಟ್ವಿಸ್ಟ್ ದೀಪತ್ತೆ ಎಂಕಲೆ D ಫಾರ್ ರೆಡ್ ಐಟಮ್ಸ್ ಉಂಡು ಓಕೆನಾ ಒಂಜಿ ಡಾರ್ಕ್ ಫ್ಯಾಂಟಸಿ ಒಕ್ಕಂಜಿ ದ್ರಾಕ್ಷಿ ಸೊ ಈ ಮಲ್ಪನದೇನಾ ಬಾದೆ ಈ ಕಣ್ಣು ಮುಚ್ಚಿ ಯಾನಿಕ್ ರೆಡ್ ಐಟಿ ಒಂಜಿ ಸೆಲೆಕ್ಟ್ ಮಾಡಿ ಬಿಸ್ಕಿಟ್ ಒಂಜಿ ಮಾತ್ರ ತಿನ್ನರೆ ಕಣ್ಣು ಮುಚ್ಚಿ ದಾದಪ್ಪ ನೋಡು ಉಂಟು ಒಂಜೇನು ದ್ರಾಕ್ಷಿ ತಿನ್ನ ಅವೇನೆ ತಿನ್ನು ಶಾಂತ ಸೊಪ್ಪು ಉಂಡು మరి ಅಂಡ ತಿಂತೆ ಸಮ ಕೊಂಚ ಎಕ್ಸ್ಟ್ರಾ ಉಂಟು ದ್ರಾಕ್ಷಿ ಅಲ್ಲ ನೆಕ್ಸ್ಟ್ E ಫಾರ್ ಯುರೋಪ್ ಮೊಲೆಗೆ ಅನ್ಸು ಸುಲಾಬಾಡ ಕೊರ್ಪು ಜಾವ್ಲ ಕೋರು ಈ ಫಾರ್ ಎಂಡ ಕೂಡ ರೆಡ್ ಐಟಮ್ ಉಂಡು ಕೊರ ಇಂದು ತ್ಯಾಮಂತ ಮಾತಲಿ ಕೊರು ಐಟಮ್ ತೋಪ ಫಸ್ಟ್ ಇಂದು ಯುರೋಪ್ ಇಂದು ಈನೋ ಸಾರಿ ಈನೋ ಬಂಜರಿ ಅಂಬರಪ್ಪ ಕಣ್ಣು ಮುಚ್ಚಲೆ ಮುಟ್ಲೆ ಓಂಡು ಕೈ ಒಂದು ಓಂಡುದೆ ಕೈ ಸೊ E ಫಾರ್ ಯುರೋಪ್ ಚೂರ್ ತಿಂತದ ಬೊಕ್ಕ ಬಾಕಿದೆ ಅಂತ ನೋಡೋದು ನೆಕ್ಸ್ಟ್ F ಫಾರ್
ಫ್ಯಾನ್ ಪಾಪ್ ನಿಕ್ಲೆ ತೋಜುನೆ ಗೊತ್ತುಜ್ಜಿ ಮತ್ತೆ ಚಾಕ್ಲೇಟ್ ಹ್ಯಾಂಗ್ ಫ್ಯಾನ್ ಪಾಪ್ ಸೊ ಅಲ್ಲಿ ತಿನ್ನರ್ F for fan pop ಯಾ ತಿನ್ನದೆಂತ ಹಾಪು ಜವಿತ ಮಸ್ತ್ ಕಾಂಡೆ ಪಾ ಸೊ ನೆಕ್ಸ್ಟ್ ಲೆಟರ್ ಜಿ ಎಂಗಲ್ ಜೀಕ್ ದಾದ ಸೆಲೆಕ್ಟ್ ಮಂತದ ಪಂತುಲೆ ನಂದು ಫೇವರೇಟ್ ಆಲ್ ಅವು ಟೈಮ್ ಮಾತ್ರ ಇಕ್ಲ ಫ್ಯಾಮಿಲಿ ಅಂತ ಜೀಪನ್ನ ಗೊತ್ತಾವ ಪನುಡುಂದಿಜ್ಜಿ ಸೊ ಎಂಕಲ್ ಜಿ ಫಾರ್ ಗೋಬಿ ಗೋಬಿ ತೊಂದ ದಿತ್ತ ಡ್ಯೂಟಿ ಹಿಡಿದು ಬಂದಾಗ ಅಲ್ಲಿ ಬಂದು ಶಾಪ್ ಹಿಡಿದು ಕಂತೀನಿ ಬೆಚ್ಚ ಬೆಚ್ಚ ಯಮ್ಮಿ ಇನ್ನೊಂದು ಆಲ್ ಟೈಮ್ ಫೇವರೇಟ್ ಸೂಪರ್ H for ಹಾರ್ಲಿಕ್ಸ್ ದ ಪೌಡರ್ ಪೇರಡ್ ಪಾಡ ಕುಡಿಸೋದಿಜ್ಜೆ ಎಂಕ್ಲೆಗ್ ಸೊ ಅದಕ್ಕೆ ಪೊಡಿನೇ ತಿಂತ ಹೆಂಗೋರು ಅಂತ ಮುಂದೆ ಸೂಪರ್ ಇತ್ತು ಇದು ಐತ ಎಡ್ಡಂಡು ಎಂಕ್ ಡೌಟ್ ನಾನು ಏರ್ಲ ಮಂದಿ ಸೇರಂದ ಐ ಲೆಟರ್ದ ದಾದಾ ದೀಪ ಸೊ ಏರ್ಲ ಈ ಚಾಲೆಂಜ್ ಮಂತಿನಕ್ಲಿ ನಾನು ಚೂಸ್ ಮಂತ್ ಇಪ್ಪ ಇರಂದು ಎನ್ನ ಅಂಜಿ ಒಪಿನಿಯನ್ ಎಂಕುಲ ಐ ಫಾರ್ ಇಸ್ ಬೋಲ್ ಇಸ್ ಬೋಲ ಇಸ್ಕ್ ಬೋಲ ಗೊತ್ತಿಜ್ಜಿ ಅವೇ ಇಸ್ಕ್ ಬೋಲ್ ಇಂಚಿನ್ ತಿನ್ಲೆ ತಿನ್ನು ಯಾರು ನೀರು ಬಾಡ್ ಕೊರ ಮಾಡಿ ಕೊಡ್ಚೆ ತಿನ್ನು ಚಪ್ಪ ಸೊ ಜೆ ಫಾರ್ ಜಾಮ್ ನೆಕ್ಸ್ಟ್ ಲೆಟರ್ ಕೆ ಫಾರ್ ಮಾತರ್ನಲ್ಲ ಫೇವ್ರೇಟ್ ಕೋರಿದ ಸುಕ್ಕ ನಮ್ಮ ಇಲ್ಲಡ್ ಕೋರ್ದ ಕಜ್ಜಿಪೀನಿ ಅಂಚಾನು ಅಂತ ಕಂತ ಇಡೆ ಕೋರಿದ ಕಜ್ಜಿಪು ನೆಕ್ಸ್ಟ್ ಲೆಟರ್ ಎಲ್ ಸೊ ಎಲ್ ಗೆಂಕಲ್ ಲವಂಗಂದೆ ತೊಂದ ಒಂಜೆ ಕೊಡ್ತೀನಿ ಖಾರ ಎಂ ಫಾರ್ ಎಂಕನ ಫೇವ್ರೇಟ್ ಮ್ಯಾಂಗೋದ ಸೀಸನ್ ಅದೇ ಸೊ ಒಂದು ಆರಾಮ್ಸೆ ತಿಕ್ಕೊಂಡು ಇಂಕ ಮ್ಯಾಂಗೋ ಇದು ಪೂರ ಮಿಕ್ಸ್ ಆದ ಟೇಸ್ಟ್ ತಿಕ್ಕೊಂಡಿಜ್ಜಿ ಮ್ಯಾಂಗೋದ ಏಲಕ್ಕಿದನೆ ಕೈ ತೋಜು ಸೊ ದ ನೆಕ್ಸ್ಟ್ ಲೆಟರ್ ಈಸ್ ಎನ್ ಫಾರ್ ನ್ಯೂ ಜಾಲಿಪಾಪ್ ನಂಜಿ ಲಾಲಿಪಾಪ್ ತಿಕ್ಕಡು ಸೊ ದೇನೆ ಎಂಕಲ್ ತಿನ್ನೋದಲ್ಲ ಎಂಕ್ ಬರ್ಚಿ ತಿನ್ನರಪ್ಪ ನೆಕ್ಸ್ಟ್ ಲೆಟರ್ ಓಕ್ ನಮ್ಮ ಆನಿಯನ್ ದೆತ್ತೊಂದು ಆಮ್ಲೆಟ್ ದೆತ್ತ ನೋಡೋದಿತ್ತ ಬಟ್ ಮಂತರ ಟೈಮ್ ಇಜ್ಜಿ ಸೊ ನೆಕ್ಸ್ಟ್ ಆನಿಯನ್ ನೆಕ್ಸ್ಟ್ ಪಿ ಫಾರ್ ಪೈನಾಪಲ್ ದೆತ್ತೊಂದ ಪೈನಾಪಲ್ ಪಂಡ ಫ್ರೂಟ್ಸ್ ಅತ್ತು ಫ್ರೂಟ್ಸ್ ನಾನು ತಿಂಡಿ ಜೆಲ್ಲಿ ತಿನ್ಕೊಂಡಿ ಇದು ಅಂಬದು ಯಾವುದು ಕ್ಯೂ ಫಾರ್ ಕ್ವಿಕ್ಕರ್ ಓಟ್ಸ್ ಕ್ಯೂಟ್ ಇಡೀ ಎಂಕ್ಲ ಪದಂಜಿ ಫ್ರೆಶ್ ವರ್ಲ್ಡ್ ಒಂದು ಶಾಪ್ ಉಂಡು ಅಲ್ಪ ಕೇಳಿ ಅಕ್ಲನೆ ಪೋದು ಕೇಳಿದ್ರೆ ಕ್ಯೂಪ್ ಹೋಗಡಲ್ ತಿಕ್ಕುಂಡೆ ನಿಕ್ಕಲ್ಡ ತಿಂಡಿ ಎಂಕಲ್ ಎಜ್ಜಿ ಬಂದಿರ್ಬೇಕ ಲಾಸ್ಟ್ಗೆ ಪೂರ ಸರ್ಚ್ ಮಾಡ್ಕೊಂಡು ತಿಕ್ಕುಂಡು ಕ್ವಿಕ್ಕರ್ ಓಟ್ಸ್ ಎಂಕ್ಲ ಫುಡ್ ಚಾಲೆಂಜ್ ಪೂರ ಅರ್ಧ ಆಪುಂಡು ನಿಜವಾದ ಈ ಕ್ವಿಕ್ಕರ್ ಓಟ್ಸ್ನು ಪೇರಿಡ್ ಹತ್ರ ನಿಂದು ಬರ್ತಿ ನೋಡು ಟೈಮ್ ಇಜ್ಜಿ ಎಂಕಲ್ ಆರು ಲೆಟರ್ಗೆ ರವೆ ದತ್ತೊಂದುಲ್ಲ ಇಂಗ್ಲ ತಿಕ್ಕಿಜಿ ದಾದ ಅನ್ಕೊಂಡು ಮುರಣಿ ಅಂಡ ರವೆ ಸಜ್ಜಿಗೆ ಮಂತಿತ್ತ ನೀ ಬ್ಲಾಗ್ ಮನ್ಪೆರ ಆಯ್ತು ಸೊ ಇನ್ನು ಖಾಲಿ ರವೆ ತಿನ್ನೊಂದುಲ್ಲ ಎಸ್ ಫಾರ್ ಸೇಮೆದ ಪಾಯಸ ಫ್ರಿಜ್ ಹಿಡಿತು ನಾವೇ ಬ್ಲಾಗ್ ಒಂದೇ ಅದು ಎತ್ತಿರ್ತೀನಿ
ನಾನು ಕೋಡ ಮಂತಿತ್ತೆ ಅಂಚೆ ಗೊತ್ತಿತ್ತಿ ಇದೆ ಸೇವಿದ ಪಾಯಸ ನನ್ನ ಫೇವ್ರೇಟ್. T for tomato. ತಿಂದ ಗೊತ್ತು ನಿಂಕು. Now. U for ಉಪ್ಪಡು. ಅವೇ ಅಂತಿದ್ದೆ. ಸಂಕ್ಲ ಕೊರು. ಸೊ ಒಂದು ಊರುಡ್ದು ಮಲ್ಲ ಅಮ್ಮ ಪಂಡೆ ನಾ ಮಾಮಿ ಕೊಡ್ತೀನಿ ಅವೇನಿದ್ದೆ ನೀನು ಯೂಸ್ ಮಾಡ್ತೊಂದಿಲ್ಲ ಹೆಂಗೊಂಚೂರು ಕೊರು ಒಂದು ಒಯ್ತ ಗೊತ್ತುಂಡೆ ಇಂದು ಒಯ್ತು ಹೋದೆ ಲಿಂಬೆ ಪುಲಿ ಎತ್ತ ಮಾಪಳ ಪನ್ಪೆರತೆ ಅವೆತ ಕೈಪುಣ ಎಲ್ಲಡಿತ್ತಿನ ಐಟಮ್ ಕೆಲವು ಯೂಸ್ ಆಣಿಕ್ಲೆ ಕೈಪೆ ಪುಳಿ ಪ್ರೋಟೀನ್. ನೆಕ್ಸ್ಟ್ ವಿ ಫಾರ್ ಕೊರಿಡೆ ವೆನಿಲಾ ಐಸ್ ಕ್ರೀಮ್. ಸೊ ಒಂದು 10 ರೂಪಾಯಿದ ಐಸ್ ಕ್ರೀಮ್ ದೇತೋ ಬರ್ತೀನಿ ಇತ್ತರ ಅರ್ಜೆಂಟ್ ನೀರಾತ ಇದು ವೀಡಿಯೋದ ದುರ್ಲೆ ಅದನ್ನ ಚೊಟ್ಟ ಅರೆ ನಕ್ಕರೆ ಗೊತ್ತ ಬಟ್ ಅದು ತಿಂದ್ರೆ ಜಿನ ನಾಕದು ಬರ್ತದೆ. ಐಸ್ ಕ್ರೀಮ್ ನೀರಾಂಡ್ ನಂಗೆ ಇಷ್ಟ. ಅವು ಫ್ಲೇವರೇ ಬರ್ಪುಜಿ ನೀರಾಂಡ್ ನಂಗೆ ಇಷ್ಟ ಗಟ್ಟಿ ತಿರೋದು ಬಿಡಿದೆ ತಿನ್ನೊಂದು ಎಪ್ಪು ಅಂದ ಹಾಕೊಂಡು ಮಾರೆ. ನೆಕ್ಸ್ಟ್ ಡಬ್ಲ್ಯೂ ಫಾರ್ ಸ್ಪ್ರೈಟ್ ಅತ್ ವಾಟರ್ ಫ್ರಿಜ್ ದಿನ ವಾಟರ್ ಕಂತೀನಿ ದೆನ್ ಪೂರ ಮಿನಿ ಬಿಜಿಗೆ ಗೊತ್ತುಂಡ ಪಂಚರಿ ಎನ್ನ ಬಜ್ಜಿ ನಿಕ್ ಲಾಲ್ ಮಂತಾರನ್ ಸೊ ಆರೆಗೆ ಬಂಗ ಬರ್ಚಿಂಗ್ ಇಂಕ್ಲೆ ಬ್ಲಾಗ್ ಮಂತೀನಿ. ನೆಕ್ಸ್ಟ್ ಎಕ್ಸ್ ಫಾರ್ ಇದು ಲೆಟರ್ ಡೊಂಜಿ ಎಲ್ಲ ನಾಡ್ದು ಡೇಡ್ ಇರ್ತದೆ ಫುಡ್ ಬಟ್ ಟಿಕ್ಕಿ ಜಂಕ್ಲಿಗೆ ವೆಂಚಿನ ಜಿಗುವ ಅಂತ ಪನ್ಪೇರಿಗೈತೆ ವಾಟರ್ ಮೆಲನ್ಗೆ ಐನೇ ಇಂಕೊಲ್ದೆ ಎತ್ತೋಣ ಎನ್ನ ಚೀಟು ತುಳಿ ಪೂರ ಬರೀತಿನ ಏನಿದೆ ನೋಡ ಇದೊಂದು ಎಕ್ಸ್ ಫಾರ್ ಜಿಗ್ವಾ. ಓ ಲ್ಯಾಂಗ್ವೇಜ್ ಇದಾವು ಚೈನೀಸ್ ಚೈನೀಸ್. ಓಕೆ ಬಕ್ಕದಿನಿ ನಾನು ನೆಕ್ಸ್ಟ್ ಎಕ್ಸ್ ವೈ ವೈ ಫಾರ್ ಎಡ್ಮೆ ಯಾನ್ ಎಡ್ಡೆ ಮುಂಚಿಂದಿನಿ ಎಡ್ಮೆ ತಿನ್ನು ಎಡ್ಮೆ ಸೂಪರ್ ದೇ ನಂಗೆ ತಸ್ಮನ್ ಎಳ್ಳು ಬಂದಿರದೆ ಇಂದೆ ಕಪ್ಪು ಎಳ್ಳು ಚೂರು ಪಾಡು ಒಕ್ಕಂದ್ರೆ ಮಾತಾಯ್ಬೇಕು ನೆಚ್ಪೇರು ಪೋಡಿಗೆ ಗಂಡಲ್ಲಿ ತಿನ್ಬೋದು. ಲಾಸ್ಟ್ ಒನ್ ಝಡ್ ಫಾರ್ ಝೀಬ್ರಾ ಝೂಬಿ ಕ್ಯಾಂಡಿಗೆ. ಸೊ ಝಡ್ಗೆ ಇಂಕ್ಲೆ ಒಂದು ತಿಕ್ಕಂಡೆ ಝೂಬಿ ಕ್ಯಾಂಡಿ ಝೂಬಿ ಇದು ಆಕ್ಚುಲಿ ಪನೋಡ ನೀನು ಕಲರ್ ತೀರೆ ಮಾತ್ರ ತಿನ್ನಿರ ದಾಲೆ ಟೇಚಿ ತಿನ್ನು. ಫೈನಲ್ ಅದು ಇಂಕಲ್ನ E to Z ಫುಡ್ ಚಾಲೆಂಜ್ ಇಡೆ ಮುಗಿಂದು ಮಸ್ತ್ ಬಣ್ಣ ಮಸ್ತ್ ಇಂಕ ಬಂಗಾಯಿನ ಬ್ಲಾಗ್ ಪಂಡುವೆ E to Z ಫುಡ್ ಚಾಲೆಂಜ್. ಫಸ್ಟ್ ಆಫ್ ಆಲ್ ನಾಡು ಬತ್ತಿ ఒక ಐಟಮ್ಸ್ ಬರ ಮುಲ್ಪ ಅರೇಂಜ್ ಮಾಡ್ಕೊಡು ಮಸ್ತ್ ಇರಿಟೇಷನ್ ಅನ್ ಕಿರಿಕಿರಿ ಅನಿಂತವೆ. ಸೊ ಲಾಸ್ಟ್ ಐಟಮ್ ಅಲ್ಲಿ ತಿನ್ನೋದಿಲ್ಲ. ಸೊ ನಿಕ್ಲೆಗೆ ಏನಿತ್ತ ಬ್ಲಾಗ್ ಇಷ್ಟ ಆದಿತ್ತು ಲೈಕ್ ಮಂತ್ಲೆ ಕಮೆಂಟ್ ಮಂತ್ಲೆ ಶೇರ್ ಮಂತ್ಲೆ ಅಂಚೆ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಮಂತ್ಲೆ ನನ್ನ ಓ ಚಾಲೆಂಜ್ ಮಂತ್ಕೊಡು ಅಂಚ ಪೂರ ಇತ್ತಂದ ನಿಕ್ಲೆ ಕಮೆಂಟ್ ಮಂತ್ಲೆ ಪನ್ನೊಂದು ಇಂಥ ಬ್ಲಾಗ್ ನಡೆ ಮುಗಿದೋದಿಲ್ಲ ಮಾತ್ರ ಬಂಗದ ಕೊರೊಚ್ಚ ರಾತ್ರಿ ಡಿಜೆ ಪುದಿರ ಕುಲವು ಇದಿನ ಮಾಡದಿನ ಬಿಂದೆ ದಾದ ಬಂದಿನಿ ಎಂಕ ಪಲ್ಲೆ ಇಲ್ಲ ಬಲೆ ಬ್ಲಾಗ್ ಇಲ್ಲ ಬಲೆ ಲಾಗ ಕಾರ್ ಪನ್ಪಿರ ಅಯ್ಯೋ ದಾದೆ. ಸೊ ರಾತ್ರಿ ಬರೋದು ಹೇಗೋತಾನೆ ಎಂಗೆ ಎಲ್ಲ ಸಪೋರ್ಟ್ ಮಾಡ್ತೀವಿ ರಾತ್ರಿ ಮಾತ್ರ ಕಾಣನ್ನ ಸರಿ ರಾತ್ರಿ ಎಂಗೆ ಎಲ್ಲ ಸಪೋರ್ಟ್ ಮನ್ಪುಜಿರು ಯಾನ್ ಓಲ ಮನ್ಪುಜಿ ಯಾನ್ ನೊಟ್ಟೆ ಮನ್ಪ ಅಂಚ ಅರ್ನ ಬಕ್ಕ ಎಂಕುಲ್ ಬರ್ಪುನ್ ಪಾಪ ಅಂಚ. ಸೊ ಫೈನಲ್ ಆದ್ ಎಂಕುಲ್ ಈತ್ ಐಟಮ್ ಅರೇಂಜ್ ಮಾಡ್ತದ ಅವು ಎಂಚ ಏತ್ ಎಡ್ಡೆ ಬೈದಿನ ಎಂಕ್ಲೆ ಗೊತ್ತಿಜ್ಜಿ ಒಂಜಿ ಎಂಕಲ್ನ ಎನ್ನದಿನ ಮಟ್ಟಿಗೆ ಎಂಕುಲ್ ಮಂತದ ದಿನದ. ಸೊ ಆಲ ತಿಂದರಿ ಯಾಲ ತಿಂದೆ. ಸೊ ವಿಜಿಲ್ ಐತದುಂಡೆ ಅನ್ನ ಅರ್ಧ ಬಸ್ ಮುಂಚೆ ಬಂದ ನೀತದು ಎಂಕುಲ್ ಎತ್ತುಲ್ಲತ್ತೆ ಎಂಕುಲ್ ಚೂರು ಬೆತ್ತ ಬೆತ್ತ ಮಂತಿನ್ ಪಿರ. ಸೊ ಫೈನಲ್ ಆದ ಎಂಕಲ್ A to ಫುಡ್ ಚಾಲೆಂಜಿನ ಮುಗಿತೊಂದಿಲ್ಲ A to ಫುಡ್ ಚಾಲೆಂಜ್ ಇದು ಮಾಡಿಕ್ಲದ A to Z ಫುಡ್ ಚಾಲೆಂಜ್ ಮುಗಿತೊಂದಿಲ್ಲ ಮಾತ್ರ ಬಾಯ್ ಬಾಯ್.